ಖಡ್ಗೆ ಬಂದೂಕ ಪುಷ್ಪಂ ಸದೃಶಾನನ ಪಾಣಿಪಾದಾಂ ಉದ್ಯದ್ಧಿನೇಶ ಕಿರಣಾರುಣದೇಹ ಬಾದಂ ರಕ್ತೇಶ್ವರಿಂ ಭಜಿತನಿವ ಶೂಲಕಪಾಲಹಸ್ತಾಂ. ಮಿತ್ತ ಬಡಕಾಯಿ ರಾಜ್ಯೋಡು ಒರಿಮಗೆ ಉಳ್ಳಾಯ ಪನ್ಪುನ ಕೀರ್ತಿ ಪಡೆದು ಬುಳ್ಳಿಗಿಡಿತ ಅರಂತಡೆಡು ಮೂಜಿ ಕಣ್ಣುಡು ಮೂಜಿ ಮುನೆತ್ತ ಸೂಲ ಪತ್ತೊಂದು ಮಲೆ ತರಸುನ ಮಗಳೇನ ಮದಿಮಾಯ ಅದು ಮೆರೆಯೊಂದು ಪುನಃ ಲೋಕೊಂದ ಅರಸು ಈಶ್ವರ ದೇವರನ ಮಗೇಂದು ಬಾಮಿನ ಆಜಿಮೋನೆದಾಯೆ ಲೋಕಸುರ್ಪದಾಯೆ ಸರ್ಪಸುರ್ಪದಾಯೆ ಸುಬ್ರಹ್ಮಣ್ಯ ದೇವರು ತುಳುನಾಡ ಬೆರ್ಮೇರು ಅರೆಗೆ ಸೋಲೈತು ಸೊಲ್ಮೆ ಕೊರೊಂದು ಗುರು ಆದು ದೇವನು ತೋಜಾದು ಆನಂದ ರೂಪಿಯಾದು ಪುನಃ ಗುರು ದೇವ ಆನಂದ ಆಯ್ನಂಚಿನ ಪೂಜ್ಯ ಶ್ರೀಕೃಷ್ಣ ಚರಣಗು ಮುಂಡಗುಟ್ಟ ಒಂದು ಸಾಧ್ವಿ ಮಾರ್ಗದರ್ಶಕರು ಪೊಂಜೋಲಿಗೆ ಆಧ್ಯಾತ್ಮಿಕತೆದ ಹೊಸಬುಳ್ಪುದ ಉರುನು ಪರಿಚಯ ಮಲ್ತ ಒಂದು ಉಪುನಂಚಿನ ಪೂಜ್ಯ ಮಾತಾನಂದಿಮಯಿ ಅವ್ರನ್ನ ಚರಣಗು ವಂದನೆ ಮಲ್ತೊಂದು ಮಾತ ಗುರು ಹಿರಿಯಕರನ್ನ ಪಾದ ಪತ್ತೊಂದು ಸೇರ್ದಿನ ಸಭೆತ್ತ ಮೋಕೆ ಗೆತ್ತೊಂದು ಶ್ರೀಕಾಂತಣ್ಣ ಸುರುಕು ಪಾತೆರ್ನೇ ಇಡ್ಡ್ಯಾಣ ಒಂಜಿ ಆರು ಪಾತೆರ್ದು ಪಿಜೀರ್ನಲ್ಲ ಬೊಕಲ ಇಡ್ಡ್ಯಾಣ ದಾಪಂಡ ಈ ವರ್ಕಾಡಿಡು ಎಡ್ಡೆ ಎಡ್ಡೆ ಸೊರ್ಕುದುನ ತಿರ್ಲುಪುನ ಪೊರ್ಲುಪುನ ಪದ್ಪೆ ಬಸಳೆ ಪುರ ಉಪುನಗ ಐನು ಮಾತ ಬುಡ್ದು ಉಳ್ಳಾಳದ ಕಾಡುದ ಬೂರುನು ಊರುದ ಬೂರುನು ಪೋಡಿಯಂ ದಾತುಲ ಎತ್ತರ ಇಜ್ಜಾಂದ್ರಿ ಎನ್ನಾನು ಈತು ಮಲ್ಲ ಭಿನ್ನಾದಿಗದ ಒಂಜಿ ವೇದಿಕೆಗೆ ಜಿಡ್ಡೆಗೆ ಎದುಕೊನ್ನವೇ ಎನ್ನ ಬದುಕದ ಮಲ್ಲ ಸೌಭಾಗ್ಯ ಅಂದ ನೆಣ್ಣುವೆ ಪೊರ್ಲು ತೂಲೆ ಆರ್ ಶ್ರೀ ಪನ್ಪುನ ಜ್ಞಾನಗೂ ಕಾಂತತ್ವನು ಕೊರ್ದು ಶ್ರೀಕಾಂತ ವಚನನು ಕೊರಿಯರು ಅವು ಬಾರಿ ಸಾದೃಶ್ಯವಾಯಿನ ಪೂರಕವಾಯಿನ ವಚನಗಳು ಆರು ಇಡೀ ಗುರುದೇವ ಸ್ವಾಮಿಲಿನ ಜನ್ಮದಿನ ಪನ್ಪುನಂಚಿನ ಕೇಂದ್ರಡು ಅಂತೊಂದು ಆರಾಧನೆ ಆಚರಣೆ ಸಾಮಾಜಿಕ ಪರಿವರ್ತನೆ ಉಪ್ಪುನಂಚಿನ ನಗರೀಕರಣ ಜಾಗತೀಕರಣ ಇಂದ ಮಾತೆಲ್ಲ ಮುಟ್ಟೊಂದು ಬತ್ತಿರಾರು ಅವು ಆ ಪಾತೆರದ ಚಾತುರ್ಪವು ಬೊಕ ದಿಂಜ ಪ್ರಸ್ತುತ ಪನ್ಪುನಂಚಿನ ಪಾತ್ರಗಳು ಅಂಡ ಆರ್ನ ಒಟ್ಟಿಗೆ ಇತ್ತದು ಆರ್ನ ಆತು ಮಲ್ಲತ್ತನಲ್ಲ ಆರ್ನ ಒಟ್ಟಿಗೆ ಇತ್ತದು ಬೊಕ ಆರ್ನ ಸಮಾನ ಆಸಕ್ತಿ ಆಯ್ನ ಯಾನು ಒಂಜಿ ಆತು ಭಿನ್ನ ರೀತಿಯ ಆಲೋಚನೆ ಮಾಡ್ಬೇಕು ಪುನರುಚ್ಚಾರಣದ ಬದಲು ಭಿನ್ನ ರೀತಿಯ ಆಲೋಚನೆ ಮಾಡ್ಬೇಕು ಹಿಂಗೆ ಭಾರಿ ಖುಷಿ ತೋಜುಂದ ಅದು ಗೊತ್ತುಂದೆ ಕಾವಿಡು ಕಾವಿಲೆನ ಪುಟ್ಟು ಬರ್ಬ ಕಾವಿಡು ಕಾವಿಲೆನ ಪುಟ್ಟು ಬರ್ಬ ನಿಗ್ಲಿಂದ ಅರ್ಥ ಅದಕ್ಕೂ ನಂಜಿ ಹೊಸ ಕಲ್ಪನೆ ಬೊಕ ಒಪ್ಪುನ ಕಲ್ಪನೆ ಎತ್ತು ಕುತೂಹಲ ಪಂಡ ಈ ಕಾವಿ ಪನ್ಪುನ ಪದ ಈ ಕ್ಷೇತ್ರದ ಸ್ಥಳ ಪುರಾಣ ಬಾಬಾ ನಮೂನೆಡ ಇನ್ನು ಅವಲೋಕನ ಮಲ್ಪುಣ ಹೆಂಗೆ ಗೊತ್ತಿಚ್ಚಿ ಅಂಡ ಕೇರಳದ ಈ ಭಾಗಗೂ ಪೋಂಡ ಈ ಕಾವಿ ಕಾವು ಪನ್ಪುನ ಬಾರಿ ಅಧ್ಯಯನ ಯೋಗ್ಯವಾಯಿನಂಚಿನ ಪದಪ್ರಯೋಗ ಸಂಶೋಧನದ ನಿಲೆಟ್ಟಿಲ್ಲ ತುಲೆ ಇಂಕ ಇಡೀ ಸಾನ್ನಿಧ್ಯದ ಸುಬ್ರಹ್ಮಣ್ಯನ ಉಂತುದಿನ ಭಂಗಿ ಅವು ಬಾರಿ ಕ್ರಿಯಾಶೀಲವಾಯಿನ ಭಂಗಿಯವು ಪ್ರತಿಮಾಶಾಸ್ತ್ರದ ಆಧಾರಡು ನಿಖಲು ಉಂಡ ಸುಬ್ರಹ್ಮಣ್ಯ ಉಂತುದೆ ಎಂದು ಪಂಡ ಭಕ್ತ ಪಾಲನೆಗೆ ಸದಾ ಸನ್ನದ್ಧ ಪನ್ಪುನಂಚಿನ ಸ್ವರೂಪವು ಈ ಉಂತುದಿನ ಭಂಗಿ ಅವೊಂಜಿ ಆಕರ್ಷಣೀಯವಾದ ಅಧ್ಯಯನ ಯೋಗ್ಯವಾಂಡಲ ಈಗ ಬಾರಿ ಕುತೂಹಲ ಇನಿ ಆ ಸಾನ್ನಿಧ್ಯದ ಸರೀ ಪಿರ ಉಡುಪುನಂಚಿನ ಶಾಸ್ತ್ರಾವುನ ಸಾನ್ನಿಧ್ಯ ಸ್ವಾಮಿ ಒಂಜಿ ಆತು ಪೊರ್ತ ಅವಳು ಉಂತುದು ಬಾರಿ ಕುತೂಹಲ ಕಿನ್ನೆ ಕಣ್ಣು ಮಲ್ತದೆ ಎಂತೂ ಏರಿ ನಾನು ಗೋಷ್ಠಿ ಮಲ್ತೆ ಶಾಸ್ತಾವು ನಮ್ಮ ಧರ್ಮಶಾಸ್ತ್ರ ಒಂದಿತ್ತ ಪನಂದ್ರ ಅಂದ್ರೆ ಈ ಶಾಸ್ತಾವು ಪನ್ಪುನವು ಎನ್ನ ಪ್ರಕಾರ ಐತ ಬಗೆಟ್ ಆತಿನ ಅವಲೋಕನ ಅಧ್ಯಯನ ತೀರ ಕಡಿಮೆ ಪ್ರಾಚೀನತೆಗೆ ಮಲ್ಲ ಆಧಾರವು ನಮ್ಮ ಕುಡಲ ಸೀಮೆಡ್ಲ ಬೋಡಿತನದ ಶಾಸ್ತಾವುನ ಸಾನ್ನಿಧ್ಯನ ತೂಪ ಇಡೀ ಕಾವಿ ಸುಬ್ರಹ್ಮಣ್ಯ ದೇವಾಲಯದ ಇತಿಹಾಸ ನಿರ್ಣಯ ಮಲ್ಪರೆ ಆ ಶಾಸ್ತಾವು ಆರಾಧನೆ ಅವೊಂಜಿ ವನ ಆರಾಧನೆ ಈ ಕಾವು ಕಾವು ಪಂಡ ಕಾಡುದ ನಡುಡುಪುನ ಸಾನ್ನಿಧ್ಯ ಅಂದರ್ಥ ಮಾಡಾಯಿ ಕಾವು ಮುನ್ನ ಪುರತ್ತ ಕಾವು ಪುರ ನೆನಪು ಮಲ್ಪೋಡು ಮೂಲು ಅವು ಒಂಜಿ ಅರಣ್ಯ ವ್ಯಾಪಕವಾದ ಒಂಜಿ ಕಾಲದ ನಡುಟು ಬತ್ತದು ನಿತ್ಯಾರಾಧನೆ ಪುರ ಇಜ್ಜಾಂದಿರ ಅಂಚಿನ ಒಂಜಿ ಸಾನ್ನಿಧ್ಯಕ್ಕೆ ಕಾವು ಒಂದು ಪನ್ಪುನು ಈ ಶಕ್ತಿ ಆರಾಧನೆಡು ಭಾರಿ ಮುಖ್ಯ ಪಾತ್ರನ ವಹಿಸು ಭಾರಿ ವಿಸ್ತಾರ ವಿಚಾರ ಯಾನ ಮೂಲ ಇನ್ನು ಪನ್ನೀರ ಪೋಪುಚಿ ಆಂಡ
ಆ ಶಾಸ್ತಾವು ಪನ್ಪುನವು ಶಿವಸ್ವರೂಪನ ಆದಿ ಆಲಡೆದ ಸ್ವರೂಪನ ಇಜಿನ ಈಶ್ವರನ ಜನಪದೀಯ ಕಲ್ಪನೆನ ವನ ಶಿವನ ಇಂಚ ಪೂರ ಅವು ಭಾರಿ ವಿಸ್ತಾರ ಚರ್ಚೆಗೆ ಬೋಪು ಇದೊಟ್ಟಿಗೆ ರಡ್ಡು ಶಾಸನ ನಾವು ದೀತೇರು ಆ ಜತನಡ ಏನು ದೀತರತ್ತೆ ಅದಕ್ಕೋಸ್ಕರ ನಾನು ಸಮಿತಿಗೆ ಬಾರಿ ಗೌರವದ ವಂದನೆ ಮಲ್ಪೆ ಆ ಶಾಸನ ಐತ ಬಗ್ಗೆ ಸಾಧ್ಯ ಅಂಡ ಯಾನ್ ಹನ್ನೆರಡ ಕೇಂಡೆ ನನ್ನಲಾತ ಅವಲೋಕನ ಅಕ್ಷರಲು ಮಾಜಿದುಂಡು ನನ್ನಲಾತ ಅವಲೋಕನ ಮಲ್ತದು ಒಂಜಿ ಎಡ್ಡೆ ಒಂಜಿ ತುಳುನಾಡ್ದು ಒಂಜಿ ಪೊಲಬು ಐಟು ಪುಟ್ಟುನ ಲಕ್ಕ ಮಲ್ತುಂಡ ಮಲ್ಲ ಸಾರ್ಥಕತೆ ಉಂಡು ಒಂದು ಯಾನಿ ಎಂಡುವೆ ಬಂದುಲೆ ಯಾನು ಬನ್ನಗ ಹೌದಾನು ದೈವಚಿತ್ತ ಪ್ರಕಾರ ಯಾನು ಬತ್ತದು ಒಂತೆ ಪುರತಾನಗ ಸ್ವಾಮಿಲ ಆಗಮನ ಅಂಡು ಸ್ವಾಮಿಲ ಆಗಮನ ಅನ್ನಗ ಪೂಜ್ಯರಾಯನಂಚಿನ ಮಾತಾನಂದ ಮೈಕುಲು ಭಜನಾ ಸಂಕೀರ್ತನೆ ಮಲ್ತೊಂದಿತ್ತಾರೆ ಮಾತ ಸಾಮೂಹಿಕವಾದ ಪನೊಂದಿತ್ತಾರೆ ಇಂಕ ಭಾರಿ ಗೌರವಾನ್ವಿತರಾಯನಂಚಿನ ರಾಮಕೃಷ್ಣ ಕಾಟುಕೋಕೆ ಅರ್ನ ಸಬಿ ಸೊರಕೆ ಏನೊಂದಿತ್ತನು ಆರು ಬದುಕನೇ ಹರಿಕಥಾ ಸಂಕೀರ್ತನೆಗೆ ದೇವತಾ ಸಂಕೀರ್ತನೆಗೆ ಪುರ ಸಮರ್ಪಣೆ ಮಲ್ತದು ಆರು ಸ್ವತಃ ದಾಸ ಪದವಿನ ದತ್ತೊಂದಿನಾರು ರಾಮಕೃಷ್ಣ ಕಾಟುಬುಕ್ಕೇರು ಉಡುಪಿ ಮಠ ಹೊಡೆದು ಬಹುಶಃ ಸಭೆಟು ಒಲೆ ಉಲ್ಲೇರು ಅಂತ ಓಜೋಡು ಆರು ಬಾರಿ ಗೌರವಾನ್ವಿತ ಆರ್ನ ಸಬಿ ಸ್ವರ ಪೂಜ್ಯ ಸಾಧ್ವಿಲ್ಯನ ಸ್ವರ ಇದು ಅನಿಸಿನಿ ಮಾತ ಆನಂದಮಯ್ಯ ಅಂಡೋರು ಮಾತ ಆನಂದಮಯಿ ಆದಿತ್ಯನಿ ಎದ್ದು ಪೊರ್ಲುದ ಕಲ್ಪನೆ ಅವಳೊಂದು ಗೀಟು ಪಾಡ್ದಾರೆ ತುಲೆ ಮಂಡಲ ಮಂಡಲ ನಿಂಗೆ ಭಾರಿ ಮುಖ್ಯ ಅಂತೋಜು ದುಂಬು ಪೂರ ಈ ಭಜನ ಮಂದಿರನು ಪೂರ ಮಂಡಳ ಅಂದೆ ಪನೊಂದಿತ್ತೀನಿ ಭಜನ ಮಂಡಳಿ ಇಂದು ಭಜನ ಮಂಡಳಿ ಯುವಕ ಮಂಡಲ ಭಜನ ಮಂಡಳಿ ಬೊಕ್ಕ ಬೊಕ್ಕ ಒಂತೆ ನಾರ್ತ್ದ ಪ್ರಭಾವ ಬುರ್ದು ಮಂದಿರ ಅಂಡವು ಇತೆ ಮಂಡಳ ಅಂದ ಬಂಡವು ಎಲ್ಲೇ ಮಟ್ಟಡಿ ಅವು ಈ ಇಲ್ಲದುಲೆ ಹೋಟೆಲ್ ದುಲೆ ಪುರ ಸ್ಥಾಪನೆ ಮಲ್ತಿರಕ ಹಿಂಗೆ ಈತು ಪೊರ್ಲುಡು ಬ್ರಹ್ಮಕಲಶ ಪುರ ಈತ ಲಕ್ಷ ಖರ್ಚು ಮಲ್ತದು ಇತೆ ಮಂಡಳಿಯಿಂದ ಬಿಡ್ಸವು ಮಂದಿರ ಅಂದಿತ್ತನ ಬಾರಿ ಪೊರ್ಲು ಅಯೋಧ್ಯ ರಾಮ ಮಂದಿರ ಲಕ್ಕ ಪುರ ಆಪುಂಡವು ಒಂದು ಪುರ ಎಣ್ಣದ ಈ ಮಂಡಲ ಪನ್ಪುನ ಶಬ್ದ ಇಂದುವೆ ಈ ಗೀಟು ಪಾಡ್ದಿರತ್ತವೆ ಸರ್ಕಲ್ ಅವು ಭಾರಿ ಪೊರ್ಲುದ ಸರ್ಕಲ್ ಎಂಕ್ ನನ ನಮ ಉದ್ಧಾರ ಆವಡಿತುಂಡ ಜಮನೇರು ಜೋಕುಲು ಉದ್ಧಾರ ಆವಡಿತುಂಡ ಆ ಸರ್ಕಲೇ ಮುಖ್ಯ ಆಪು ಏನೈತೆ ಮಿತ್ತು ಬಾರಿ ಕುತೂಹಲದ ದೃಷ್ಟಿದಿ ಒಂದು ವೈದಿನೆ ದಯಪಂಡ ಈ ವೇದಿಕೆ ಮೂಲ ಎನ್ನಲ ಕಂತಿನ ಒಂಜಿ ಉಪನ್ಯಾಸ ಈತು ಸಭೆ ಪಾತೆರುನಿ ಗೌಜಿ ಗಮ್ಮತ್ತು ಇಲ್ಲಡೆ ಪೋದು ಮದಪ್ಪುನಿ ಎಲ್ಲ ಒಂಜಿ ಈತು ಕಜವು ಮಾತ್ರ ನಾನು ಬಾರಿ ಸಂವೇದನಶೀಲವಾದಿ ಪಾತ್ರ ಪನೊಂದುಲ್ಲೆ ಪಂಡ ಈ ಸಭೆ ಶೂನ್ಯ ಅಂದತ್ತು ಆಂಡ ಇಂದು ಒಂಜಿ ಸಂಭ್ರಮ ಒಂಜಿ ಒಂಜಿ ಮಹತ್ತಿಕೆದ ಕಡೆಗೆ ಕೊನಪುಂಡು ಸತ್ಯ ಆಂಡ ಇತ್ತೆ ಆವೋಡಾಯಿನವು ತಳಮಟ್ಟದ ಕಾರ್ಯ ಐಟು ಮಾತ್ರ ಗೆಂದೆರೆ ಸಾಧ್ಯ ತುಲೆ ಆ ಮಂಡಲಡು ಮುಖಾಮುಖಿಯಾದ ನಮ್ಮ ಕುಲ್ಲುವ ಭಜನೆಗಳು ಮಾತಾನಂದ ಮೈಕುಲು ಪನೊಂದಿತ್ತಾರೆ ಮಾತೆಲ್ಲ ಅವಳು ಕುಲ್ಲಿಯರು ಮೋನೆ ಮೊನೆ ತುಯರು ಎತ್ತು ಪುರ್ತು ಮೋನೆ ತುಯರು ತುಲೆ ಪಗೆ ಮಾನಿಲಿತ್ತುನೆಲ್ಲ ಮೋನೆ ಮೊನೆ ತೂಡೋರು ತೂವಡೆ ಬೊಕ್ಕ ಒಂಜ ಆತು ಪಾತ್ರಕತ್ತ ಸಂಬಂಧ ಪೂರ ಪುರ್ಲ ಪುನಿ ತಿರ್ಲುಗು ಎತ್ತುನಿ ಪುರ ಪುರ್ತುಡೆ ಅವಳು ಭಜನೆ ಪನ್ಪುನ ಮಾಧ್ಯಮ ದುಂಬುದ ಕಾಲಟು ಮಾತ ಭಜನಾ ಮಂಡಳಿ ಪ್ರಾರಂಭ ಆತಿ ನಿಂಚನೆ ಒಂಜಿ ದುಂಬುದ ಹೋಟೆಲ್ದ ಮಿತ್ತೋ ಅಂಗಡಿದ ಮಾಳಿಗೆಡೋ ಗುತ್ತುದಿಲ್ಲಡೋ ಚಾವಡಿಡೋ ಇಂಚ ಪೂರ ಅವು ಪೂರ ಒಂಜಿ ಭಜನಾ ಮಂದಿರದ ಸ್ವರೂಪಕ್ಕೆ ಬೊಕ್ಕ ಬತ್ತುಡು ಐಟು ಏರು ಆ ಮಂದಳಿಡುವಂಥ ಸಜ್ಜನ ಶಿರೋಮಣಿ ಇಂದುಲ್ಲೇನ ಅಂಚೆ ಸಾತ್ವಿಕತೆ ಕಡೆಟ್ಟು ಬೊಳ್ಪು ಬುರ್ದಿನೇ ಅಯನೆ ಅರ್ಚಕೆಂದು ಮಲ್ಪುನಿ ಅವಳು ಉಪ್ಪು ನಂಚಿನ ಈ ತಾರ ಈ ಕಲ್ಲು ಸಕ್ಕರೆ ಅವೇ ಪ್ರಸಾದ ನನ್ನ ಈ ನಿಖಲು ತುಂಡ ತುಳುನಾಡದ ದಿಂಜ ಭಜನಾ ಮಂಡಳಿದ ವಾರದ ಪೂಜೆ ಪೂರ ಆವಂದಿತ್ತೀನಿ ಅವು ಶನಿವಾರನೇ ದಯಪಂಡ ಇಡೀ ವಾರದ ಒಂತೆ ಕಮಾಯಿ ಆಪುನ್ಯಾನಿ ಆ ಕಮಾಯಿ ಆತಿನ ಒಂಜಿ ಪಾಲನು ಕೊರ್ಪುನವು ದೇವರಿಗಿಂದು ಎತ್ತು ಪೊರ್ಲುದ ಕಲ್ಪನೆ ತೂಲೆ ಇಂದು ಐತೆ ಸಾಂಸ್ಕೃತಿಕವಾದ ಒಂದು ಶ್ರೀಮಂತಿಕೆಗೆ ಎತ್ತಂಡು ಉಪ್ಪುಂಡು ಸ್ವಾಗತಾರ್ಹನೆ ಆಂಡ ಈ ಮಂದಿರ ರಡ್ಡು ನಿಲೆಟ್ಟು ಮುಖ್ಯ ಒಂಜಿ ಕ್ರಾಂತಿಕಾರಿ ಆಯ್ನಂಚಿನ ಕಾರಣ ಬೊಕೊಂಜಿ ಅವು ಬೊಳೆಯಿನಂಚಿನ ಆಧ್ಯಾತ್ಮಿಕ ಕಾರಣವು ಒಂದು ಕೆಂಡ ಎಕ್ಕಡು ಶ್ರೀಕಾಂತಣ್ಣ ಉಲ್ಲೇಖ ಮಲ್ತೇರು 16ನೇ ಶತಮಾನೋಡು ನಮ್ಮ ದಾಸರು ಇತ್ತೇರು ಆ ಪೊರ್ತುಡು ರಡ್ಡು ಪಂತೋಲು ಇತ್ತು ವ್ಯಾಸಕೂಟ ಬೊಕ ದಾಸಕೂಟ ಅಂದು ವ್ಯಾಸಕೂಟ ಹಿಡಿದು ಸಂಸ್ಕೃತ ಭೂಯಿಷ್ಠಾಯನಂಚಿನ ಪೌರೋಹಿತ್ಯ ಮಲ್ಪುನಕಲು ಸಂಸ್ಕೃತ ಪಂಡಿತರಿತ್ತೇರು ನನ್ನ ದಾಸಕೂಟಡು ಪುರಂದರ ಕನಕ ವಿಜಯ ಗೋಪಾಲ ಮೋಹನ ಆದಿ ದಾಸರಿತ್ತೇರು ಅಕಲು ಆಡು ಮಾತುಡು ಅಕಲು ಸಂಸ್ಕೃತದ ಪನ್ನೊಂದು ಬತ್ತೇರು ಇಂದೆತ್ತ ಒಂಜಿ ಮುಂದುವರಿಕೆದ ಸ್ವರೂಪ ಆದೆ ನಮ್ಮ ಇನಿ ವಾರಿಯೋ ಅಭಂಗನೋ ಭಜನೆನೋ ಇಂದನು ಪುರ ತೂಪ
ಇಂದು ಒಂಜಿ ಆಧ್ಯಾತ್ಮೀಕರಣ ಕ್ರಾಂತಿಕಾರಿ ಏನೇ ಕಾರಣದಾದ ಅಂದ ಪಂಡ ಒಂಜಿ ಕಾಲೋಡು ನಿರ್ದಿಷ್ಟ ವರ್ಗಗೂ ಸೀಮಿತ ಆದಿತ್ತಿನಂಚಿನ ದೇವತಾರಾಧನೆಗೆ ನಂಕುಲ ಸಾಧ್ಯ ನಮ ಎಣ್ಣಿನಂಚಿನ ಕಲ್ಪನೆ ಅವು ಕಾಂಡೆಡ್ದುಲ ರಾತ್ರಿ ಮುಟ್ಟಲೆಂಗ್ಲೆ ಭಜನದ ಸ್ವರೂಪದ ಆರಾಧನೆ ಮಲ್ಪರೆ ಗೊತ್ತುಂಡು ಒಂದು ಏಕ ಆಹ ಪಂಡ ಒಂಜಿ ದಿನ ತ ಭಜನೆ ಮಲ್ತದು ಆರಾಧನೆ ಮಲ್ತೇವೆ ತುಲೆ ಎತ್ತು ಕಲ್ಪನೆ ಉರುಳು ಪಂಡ ಇಂಗ್ಲೆ ತೆರಿದಿನ ಭಾಷೆ ಇಂಗ್ಲೆ ಅರ್ಥಾಪುನ ಭಾಷೆ ಇಂಗ್ಲೆ ತೆರಿದಿನ ದೇವರಿಗೆ ಮಲ್ಪುನ ಆರಾಧನೆ ಇತ್ತೆ ಇಂಚ ಮಂಡಲಡು ಕುಲ್ಲುದು ಮಲ್ಪುನ ನಿರ್ಣಯ ಉಂಡತ್ತೆ ಅವು ಭಾರಿ ಮುಖ್ಯ ಈ ವೇದಿಕೆ ಭಾರಿ ಸ್ಪಷ್ಟವಾದ ಪಂಪೆ ಬಹುಶಃ ಒರಿನ ರಡ್ಡು ಸಮುದಾಯ ನಮ್ಮ ಧರ್ಮ ಅಂದ ಪಂಪ ಆ ಪಂಥ ಒರಿನ ರಡ್ಡು ಅವು ಇನಿ ಉದ್ಧಾರ ಆದಿತ್ತಿನ ಮಾತ ಭಿನ್ನೇರ ಈ ವಿಷಯ ಪೊಲಬುಂಡು ಉದ್ಧಾರ ಆದಿತ್ತಿನ ಇಂಚಿನ ವೇದಿಕೆದ ಕಾರ್ಯಕ್ರಮ ಡತ್ತು ಆ ಮಂಡಲಡತ್ತು ಅಕಂಡ ಭಜನದ ಕ್ರಮ ಇಜ್ಜಿ ಸರಿ ಓಲುಲ್ಲಾರು ಭಜನದ ಕ್ರಮ ಮಾಧ್ಯಮ ಇಜ್ಜಿ ಬಿಡ್ಲೆ ಆ ಮಂಡಲಡು ಕುಲ್ಲುದಾಪುನಂಚಿನ ನಿರ್ಣಯ ಪಾತೆರ ಚರ್ಚೆ ಉಂಡತ್ತೆ ಅವು ತಳಮಟ್ಟದ ಚರ್ಚೆ ಅವು ಮೋನೆ ಪಾತೆರ ಕೈತಲಾಪುಡು ಮನಸ್ಸು ಕೈತಲಾಪು ದಾದ ಮಲ್ಪೋಲಿ ಊರಿಗೂ ಬದಲಾವಣೆ ಧರ್ಮೋದ್ಧರಣಗೆ ದಾದ ಮಲ್ಪೋಲಿ ಪನ್ಪುನವು ಅವು ಅಕ್ಲ ಶೈಕ್ಷಣಿಕ ವ್ಯವಸ್ಥೆ ಅಂಚನೆ ಅಕ್ಲಿಗೆ ಪ್ರತ್ಯೇಕವಾಯಿನೊಂದು ಶಿಕ್ಷಣದ ವ್ಯವಸ್ಥೆ ಉಂಟು ಅವ್ರಲ್ಲ ನಿಖಲ್ ತೂಂಡ ನಿರ್ದಿಷ್ಟವಾದ ಗಟ್ಟಿನ ಕನಪುನಿ ಜೋಕಲ್ನ ಬಾಲ್ಯ ಹೊಡೆದೆ ಗಟ್ಟಿನ ಕನಪುನ ಬೆಲೆ ಹಾಪುನು ನಮ್ಮ ಮಲ್ಲ ರೀತಿಡು ಪಕ್ಷಿ ನೋಟನ ಮಾತ್ರ ಮಿತ್ತುಡು ದೂಪುನಂಜಿ ಪಕ್ಕಿ ತೂಯಿನಲಕ ವಿಹಂಗಮ ಅವು ಪಕ್ಕಿ ತೂಯಿನಲಕ ಐನು ಮಾತ್ರ ಆಂಡ ಉಳೈಡ್ ಗಟ್ಟಿ ಅವಂದೆ ಕಷ್ಟ ಉಂಟು ಬದುಕುವಂತೆ ಕಷ್ಟ ಉಂಟು ಇನಿ ಲಜ್ಜೆ ಬಿಟ್ಟು ಹೆಜ್ಜೆ ಹಾಕಿ ನಿಖಲು ಕುಣಿತ ಭಜನೆ ಮಲ್ತಾರೆ ಅಕ್ಕನಕಲು ಕೂಡ ಬಹುಶಃ ಇಲ್ಲಾಡು ನಲಿಪೆರ ಪಂಡಾಕ್ಲೆಗೆ ನಲಿಪೆರಿಯತ ಸಂಕೋಚ ಆತುವುದಾನೋ ಮೂಲು ವಾನಮುನೆದ ಸಂಕೋಚ ಜಂದ ಬಾರಿ ಪೊರ್ಲುಡು ನಲ್ತೇರು ಯಾನು ಭಜನದ ಮಲ್ಲ ಮರ್ಲೆ ಪಂಡ ಅವು ಒಂಜಿ ಕನಟುಲ ಭಜನದನ ತಾಳಕ್ಕೆ ಇನ್ನಲ್ಲ ಕಾಪುನ ಆತು ಮಲ್ಲ ಮರ್ಲೆ ಆ ಅಕ್ಕನಕಲು ಲಜ್ಜೆ ಬಿಟ್ಟು ನಲ್ತಿನ ಉಂಡತೆ ಅವು ಒಂಜಿ ಮಲ್ಲ ಪರಿವರ್ತನೆ ವರ್ಕಾಡಿ ಬುಳೆ ಉಂಡು ಧಾರ್ಮಿಕವಾದ ಬುಳೆ ಉಂಡು ಪನ್ಪುನೆ ಕವಿಡೆ ಸುಲಕ್ಷಣ ಅವು ಬಂದುಲೆ ದಾಯೆ ಆನಿ ಪಾತೆರ ಪನ್ಪೆ ಪಂಡ ಭಾರಿ ಸ್ಪಷ್ಟ ಇತ್ತದ ಕಾಲನವರ ಅವಲೋಕನ ಮಲ್ತು ತೂಲೆ ಮೂಲಿ ಇತ್ತು ಸಂಖ್ಯೆದ ಜೋಕುಲು ಕುಲ್ದ ಇಂದಟ್ಟು ಯಾನು ಇಂಗ್ಲಿಷ್ ಮಾಧ್ಯಮಡು ಕಲ್ಪುನ ಜೋಕುಲು ಏರುಲ್ಲೇರು ಕನ್ನಡ ಮಾಧ್ಯಮಡು ಕಲ್ಪುನ ಜೋಕುಲು ಏರುಲ್ಲೇರು ಅಂತ ಕೈದೆರ್ಪೆರ ಪಂಡ ಇಂಗ್ಲಿಷ್ ಮಾಧ್ಯಮಡು ಪುನ ಕೈಕುಲೇ ಜಾಸ್ತಿ ಪಂಡ ಬೇರೆ ಕನ್ನಡ ಮಾಸ್ಟರ್ ಇಂಗ್ಲಿಷ್ ವಿರೋಧಿಯಿಂದ ಮತ್ತೆ ಎಣ್ಣೋಡ್ಚಿ ಆಂಗ್ಲ ಮಾಧ್ಯಮನ ಯಾನು ವಿರೋಧ ಮಲ್ಪೂಜಿ ಆಂಗ್ಲ ಮಾಧ್ಯಮದ ಕಲ್ಪ ಅವನ ಅಕ್ಕನ ಟೀಚರ್ನಲ್ಲ ಯಾನು ವಿರೋಧ ಮಲ್ಪೂಜಿ ಆಂಡ ಆ ಭಾಷೆ ಅಂಚ ಕಲ್ಪ ಅದು ಬಿಡ್ಬೋದು ಐಕೋಸ್ಕರನೇ ಭಾರತನ ಸ್ವಾತಂತ್ರ್ಯದ ನಿಲೆಟ್ಟು ಡಿವೈಡ್ ಆ್ಯಂಡ್ ರೂಲ್ ವಿಭಗಿಸಿ ಆಳುವುದುಂಡತೆ ಅವು ಮಲ್ಪೇರಕ್ಲ ಆ ಭಾಷೆನೇ ಪ್ರಯೋಗ ಮಲ್ತದೆ ಮೆಕಾಲೆ ಪಂಡದಿತ್ತೆ ಯಾನು ಪೋಯಿನ ಬೊಕ್ಕಲ ಈ ಊರುಡು ಈ ಭಾಷೆನ ಬಿಡುದು ಬೋಪೆ ತುಕ್ಕಲು ಮುಕ್ಕಲು ಎಂಚ ಗೆಂದುವೆರು ಅವು ಸತ್ಯಲ್ಲ ಆತದೆ ಆ ಭಾಷೆನೇ ನಮ್ಮನ್ನ ಆಳೋನುಂಟು ಆ ಭಾಷೆ ಇಂಕಿಲ್ನ ಜೋಕುಲು ಕಲ್ಪುನ ಪೊರ್ತುಡು ಆಯ್ತಾ ಸಂಸ್ಕೃತಿನ ನಿಧಾನವದು ಇಂಜೆಕ್ಟ್ ಮಲ್ತಿಲಕ ಕಲ್ಪ ಅದು ಬೋಪು ಅಕ್ಲೆಗ್ ದೇವಸ್ಥಾನದ ಆರತಿ ದಿರ್ಪು ನಡೆದುಲ ಅಪಗ ಮಲ್ಪುನ ಮಂಗಳ ವಾದ್ಯ ಗಂಟೆಗೆ ಏನೇತೋ ಕಡೆ ತೋದೆ ಪೂಜಾನಗ ಜೋಕುಲು ಕಿವಿ ಮುಚ್ಚಿನಿ ಜಾಗಟೆಗೆ ಆಜಿ ಅಟ್ಟಳೆಡು ಡಿಜೆ ದಿನ ದಾಲ ಪೂಜೆ ಜೋಕ್ಲೆಗೆ ಆಜಿ ಅಟ್ಟಳಿಗಡು ಡಿಜೆದ ಸೌಂಡ್ ಬಾಕ್ಸ್ ದಿನ ದಾಲ ಪೂಜೆ ಜಾಗಟೆದ ಸೌಂಡ್ ಕಿವಿ ಮುಚ್ಚೋ ಜೋಕುಲು ಬೆಡಿಗೆ ಕೈ ಕಿವಿ ಮುಚ್ಚೋ ಪಂಡ ಅವೇನು ಪಂಡಿನ ಅವು ಆ ಭಾಷೆ ಕಲ್ಪ ಅದು ಬಿಡ್ಕೊಂಡು ಈ ಪೊರ್ತುಡು ವಿಜ್ಞಾನ ಓದಿನ ಇಂಗ್ಲೀಷದ ವ್ಯಾಪಕ ಜ್ಞಾನ ವಿಶ್ವಜ್ಞಾನ ಪಡೆಯಿನಂಚಿನ ಜೋಕ್ಲೆಗೆ ಇತ್ತೆ ವಿಜ್ಞಾನದ ಎಡ್ಡೆ ಪೊಲವುಂಟು ನಾನು ಯಾಪಲ ನಮ್ಮ ಯತಿವರೆಣ್ಯರೋ ಇಜಿನಿಂಚಿನ ಉಪನ್ಯಾಸರು ಭಟ್ರು ಪೂಜೆಗೆ ಪೂರ ಹರಿಕತೆ ಸತ್ಯನಾರಾಯಣ ಕತೆ ಪೂರ ಪನ್ನಗ ನಮ್ಮಂಜಿ ಸುಲಾಬಡು ಪಂಡದು ತಪ್ಪವನುಂಟು ಯಾನು ನೇರ ಪಾತ್ರನು ಸುಲಭಡು ಪಂಡು ತಪ್ಪವನುಂಟು ಹೀಗೆ ಮಾಡಿದರೆ ದೇವರ ಪಾಸಿಟಿವ್ ಎನರ್ಜಿ ತುಂಬುತ್ತದೆ ಎಂದು ಈರು ವಿಜ್ಞಾನ ಕಲ್ತಿನ ಬಾಲೆಡ ಒಂದು ದೀಪ ಬೆಳಗಿದರೆ ಪಾಸಿಟಿವ್ ಎನರ್ಜಿ ತುಂಬುತ್ತದೆ ಎಂದು ಒಂಜಿ ಎಂಜಿನ ತೇಲುವ ಉತ್ತರ ಪಂಡ ಅವು ನಡಪುಜಿ ಕಾಲಡು ದಯಪಂಡ ಏನ ಇನ್ನು ವಿರೋಧ ಮಲ್ಪುಜಿ ಆದುಪು ಸಂತೋಷ ಅವೈತ ಸಾರ್ಥಕತೆ ಆಂಡ ಈ ಎಲ್ಲ ನಿದರ್ಶನ ಪೂರ ಕೊರಂಡ ಇತ್ತೆದ ಜೋಕ್ಲಿಗೆ ಅರ್ಥ ಆಪುಜಿ ಒಂದು ಪಾಸಿಟಿವ್ ತುಕ ಆ ತೆಕ್ಕ ದಿನ ತುಡರ ಬತ್ತಾಡು ಪಾಸಿಟಿವ್ ಎನರ್ಜಿಯಿಂದ ಪಂಡ ಇಂಕಲ್ ತರೆ ತಗ್ಗದು ಬರೋಡವು ಅವು ಹತ್ತು ಅವು ದಾಯೆ ಪನ್ಪುನೇನು ವೈಜ್ಞಾನಿಕ ನಿಲೆಟ್ಟು ಎಂಕಲು ಸಮರ್ಥನೆ ಮಲ್ಪೆರೆ ಸೋತುಂಡ ಸ್ಮಾರ್ಟ್ ಸಿಟಿ ಆದ ಬುಳೆಪುನ ಎಂಕಲ್ನ ಊರುಡು ಆರಾಧನೆ ಆಚರಣೆ ದೈವ ನೇಮ ಆರತಿ ಮಾತ ಅರ್ಥ ಕಡೆ ಉಂಟು ಎಂಕಲು ಇಂಚಿನ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಉತ್ಸವಕ್ಕೆ ಇಲ್ಲದ ಜೋಕ್ಲೆಲ್ಲ ತಂದು ಬರ್ಪುನಿ ಒತ್ತಾಯ ಮನಸ್ಸಿಜಿನಲ್ಲ ಮೊಬೈಲ್ ಅಂತ ದೀಲ ಮಾರೆ ವರ ಜಾತ್ರೆ ಬಲ ತೂದು ಬರ್ಕ ಅಂತ ಅವಳು ದೇವರನ್ನ ಬಲಿಯಾಪುನಿ
ಬಾಲ್ಯಕ್ಕೇನುಂಡು ಹೌದಾಯ ದೇವರನ್ನು ತುಂಬೊಂದು ಬೋಪುನಿ ಹೌದಾಯ ಅವಳು ಒಂದು ಕಲ್ಲು ಗೀತು ತಪ್ಪು ಬಾಡ್ದು ನೀರು ಮೈಪುನಿ ತಮ್ಮದಾದ ಮಲ್ಪುನಿ ಗೊತ್ತುಂಡೆ ಮನಿಪ್ಪಂದೆ ಕೊಲ್ಲು ನಿಕ್ ಲೈದಿನಿ ಜಾತ್ರೆ ತೂಯರ ಅಧಿಕ ಪ್ರಸಂಗ ಪಾತ್ರ ಬನ್ನಿ ಬೊಕಲಾವು ಅಂತೆ ಜೋರು ಪೋಂಡ ಬೊಕಲವಂತೆ ಜೋರು ಪ್ರಶ್ನೆ ಸುರಾಂಡ ನಾ ಅಂಚಕಂಡ ದೇವರ ಶಿಕ್ಷೆ ಕೊಡ್ಪೇರು ದೇವರ ಜೋಕುಲ್ನಲ್ಲ ಕಡು ಒಂಜಿ ವಿಲ್ಲ ದೇವರ ಶಿಕ್ಷೆ ಇದು ನಂಗೆ ಗೊತ್ತುಂಡು ಎನ್ನಲ್ಲ ಕಂತಿನ ನಮ್ಮ ಮಾತ ಅಕ್ಕನ ಕಲ್ಲ ಮಲ್ತಿನ ತಂತ್ರದ ಎಂಗ್ಲೇ ಗೊತ್ತಿದ್ದಿ ಹೌದಾಯ ಮಿತ್ತೊಂಚ ಪಾಳೆ ಕಟ್ಟಿದಿನಿ ಹೌದಾಯ ಕೈಟೊಂಜಿ ಕತ್ತಿ ಬತ್ತದ ಆಡವನಿ ಹೌದಾಯ ಕಾರ್ಗೊಂಜಿ ಗೆಜ್ಜೆ ಕಟ್ಟಿದಿನಿ ಇದು ಕೇಂಡ ಎಂಕ್ಲೆಗೆ ಅತ್ತಪ್ಪ ಅವು ಪಾಳೆ ಅತ್ತ ಅವು ಅಣಿ ಅವು ಕತ್ತಿ ಅತ್ತ ಆಡವನಿ ಅವು ಕಡ್ತಲೆ ನನ್ನ ಕಾರ್ಗೆ ಕಟ್ಟಿದಿನ ಗೆಜ್ಜೆ ಅತ್ತವು ಗಗ್ಗರ ಅಂದು ಪಂಡದ ಕುರಿಯರೆ ಗೊತ್ತಿಚ್ಚು ರಡ್ಡು ಮೂಜಿ ಸಲ ಬಾಲ ಅಂಚಕ್ಕೇನುಂಡು ಕೇಂದಕ್ಕೇನಂಗ ಬಾಲೆಗೆಲ್ಲ ಅನಿಸುಂಡು ಎಂಚಿನ ಮರದಾಲ ಅರ್ಥ ಪೂಜಿ ಅವರ ಅಡ್ಡೆ ಪೋಂಡು ದೇವರಂತ ಬಂದು ಹೊರ ಹಿಡಿದು ನಾನು ಇತ್ತೆದ ನಿಲೆಟ್ಟು ಉಂಟುದು ಪಾತೆರನ್ನು ಅವು ಭಾರಿ ಮುಖ್ಯ ಇಂಚನೆ ಇತ್ತೆದ ಬಾಲೆ ಜೋಕುಲು ಜಾತ್ರೆ ಕುಣಿಂಚ ಹೊರ ಅಡೆ ಪೋಯರು ಇಡೆ ಬತ್ತೇರು ದಾಯ ತುಂಬ ಒಂದು ಅಂಚಿಂಚಿ ಪೋಪೆರ ದಾಯ ಪಂಡಿನೇನೆ ಪಿರ ಪನ್ಪೆರ ಒಂಜಿಲ ಪಂಡಿನ ಭಾಷೆಲ ಅರ್ಥ ಪೂಜಿ ದೈವ ಪಂಡಿನ ಇಂಚ ಪೂರ ಉಪ್ಪುನಗ ಎಂಕಿಲು ಐಕ್ ಸಕಾರಣನು ಸಕಾಲಿಕವಾದ ಕೊರುವಂದೆ ಪೋಂಡ ಅಪಾಯಲ್ಲಿ ಎದುರುಂಡು ಒಂದು ಪನ್ಪುನಿ ವಿಶ್ವಾಸ ಕಳೆಯೋನು ಮೂಜಿ ಸಲ ನೇಮ ಕೋಲ ಜಾತ್ರೆ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಜಾತ್ರೆ ಒಡಿಯೂರು ಕ್ಷೇತ್ರದ ತುಳುವ ತೇರನ್ನು ತೂದು ಅರ್ಥಾವಂದಿನ ಬಾಲೆ ಯಾವುದಾಯ ದೇವರನ್ನು ಗಾಡಿಡು ಕುಲ್ಲ ಅದು ಬೋಪುನಿ ಐಕ್ ಮೋಟ್ರ್ ಫಿಟ್ ಮಂತದ್ದು ಕೊನೋಲೆತ್ತ ದಾಯ ಒಯ್ಪುನಿ ಇಂಚಪುರ ಅದು ಕೇನ ಪ್ರಶ್ನೆ ಅವು ಆ ಪೊರ್ತುಡಿ ಎಂಗ್ಲು ಉತ್ತರ ಕೊರಂದೆ ಪೋಂಡ ದಾದ ಮಾರ ಎಂಗ್ಲೆಗೆ ಅರ್ಥ ಪೂಜಿ ಬಂಡದ್ದು ಜೋಕುಲು ಸಂತೆ ತಿರುಗರು ಬೋಪುನಿ ಬೊಕ್ಕ ಎನ್ನಲ್ಲ ಕಂತಿನ ಧಾರ್ಮಿಕ ಉಪನ್ಯಾಸ ಕೊರ್ಪುನೆ ಪನ್ಪುನಿ ಈಗಿನ ಮಕ್ಕಳು ಜಾತ್ರೆ ನೋಡುವುದಿಲ್ಲ ಸಂತೆ ತಿರುಗ್ತಾರೆ ಅಂತ ಏರ್ಲ ತಪ್ಪು ಆಸಕ್ತಿ ಪುಟ್ಟಾಂಡ ಆ ಉಲಾಯಿಡೊಂಜಿ ಗುಮೇಲು ಉಂಡು ಅನ್ನೋರ ಪುಟ್ಟಾಂಡ ಅಕ್ಲಿಗೆ ವಿಮರ್ಶದ ಕಣ್ಣುಡು ಪೊರ್ಲುದ ಕಣ್ಣುಡು ಕುತೂಹಲದ ಕಣ್ಣುನವರ ಪುಟ್ಟಾಂಡ ವಾ ಬಾಲೆಲ ವಾ ಜಾತ್ರೆ ನೇಮಕೋಲನ್ನ ಬಿಡ್ದು ಗೋಪುಚಿ ಇದಕ್ಕೆ ಆಕರ್ಷಣೀಯವಾದ ಸಾಧಿ ಬೋರ್ಡು ಯಾನಿ ಯಾಪಲ ಪನ್ಪುನಿ ತುಳುನಾಡು ಎತ್ತೋ ಸ್ವಾಮೀಜಿಲೆ ಅಂತೂಪೆ ಆ ಆಧ್ಯಾತ್ಮನು ಎತ್ತಾಯರೆ ಕೆಲವು ಸ್ವಾಮೀಜಿಲೆಗೆ ಆತ್ತಲ ಇಜ್ಜಾನಿಗೆ ಅನುಮಾನ ಎಂಕಲು ತೀರಾ ಶಾಸ್ತ್ರ ಎಲ್ಲರೂ ನೇರವಾಗಿ ಕುಳಿತುಕೊಳ್ಳಿ ನಾನೀಗ ಆಶೀರ್ವಚನ ಕೊಡ್ತೇನೆ ಪಂಡ ಇತ್ತದ ಜನಕ್ಲಿಗೆ ಆಪುಜಿಂದೆ ಅನುಬನ್ಪುನಿ ಐಕ್ ಒಂದೆ ಕತೆ ಇಂಗ್ಲಿಗೆ ಅರ್ಥ ಆಪುನ ಭಾಷೆ ಒಂದೆ ತಮಾಷೆ ಒಂದೆ ಕುತೂಹಲ ಪದ ವಿಂಗಡನೆ ಅವು ಪುರಬೋಡು ಎಟ್ ಎಂಕ್ ಯಾಪಲ ಇಲ್ಲಡ್ಲ ಪನ್ಪುನ ಉಂಡು ಈ ಜನಕ್ಲೆಗ್ ಗಂಭೀರವಾಯಿನ ವೇದದ ಒಂಜಿ ಮೂಲೆಡುಪುನ ಗಂಭೀರ ವಿಷಯನು ಆಕರ್ಷಣವಾದ ಒಂಜಿ ತೆಲಿಕೆ ಆಕಲ ಮನಸ್ಸು ಏಪಲ ಒರಿಯುನಲ್ಲ ಕೊಂಚ ರಸ ನಿಮಿಷ ಅದು ಎತ್ತಾರೆ ಇಡೀ ತುಳುನಾಡು ಅಂತೆ ನಿಷ್ಣಾತರು ಒಡಿಯೂರು ಸ್ವಾಮಿಲು ಇಂದು 6ನೇ ಜನ್ಮದಿನದ ವೇದಿಕೆಗಾರ ಖುಷಿಯಾವುಡೊಂದು ಪಂಡಿನತ್ತು ಪ್ರತಿ ಸಲ ತುಳು ಆಶೀರ್ವಚನಡು ತುಳುಟ್ಟು ಅರ್ಥಾಪುನ ಭಾಷೆಡು ಅವು ಭಾರಿ ಮುಖ್ಯ ಎಂಗ್ಲಿಗೆ ವೇದಲು ದೂರ ಆತಿನ ಎಂಗ್ಲಿಗೆ ಅರ್ಥಾಪುಜಿಂದೆ ಇನಿ ಅರ್ಥಾಪುನ ಭಾಷೆಡು ಪನ್ಪುನ ಅಗತ್ಯ ಉಂಟು ಅವು ತಿಳಿಕೆ ತುಳು ಆರು ಓಡೆಗೆ ಒಂಜಿ ಕಾಂಪ್ಲೆಕ್ಸ್ದ ಉದ್ಘಾಟನೆ ಕೊಂಡಲ್ಲ ಅವಳು ಅಕ್ಷಯ ಅಂದಿತ್ತು ನಾರಾಯಣ ಬಿಡ್ಪವೇರು ಕ್ಷಯ ಇಲ್ಲದು ಅಕ್ಷಯ ಅದು ಇರ್ಲಿಕ್ಕೆ ಆಶೀರ್ವಾಚನ ಕೇಂದಿನ ಇಂದು ಕುತೂಹಲ ತುಲೆ ಎತ್ತೋ ಸಲ ಓನರ್ಗೆ ಗೊತ್ತು ಮುಜೈತೆ ಅರ್ಥ ಅಂಚಾದು ಈ ಆಕರ್ಷಣೀಯ ದಾಟಿತ್ತೆ ಅಗತ್ಯ ಈ ಜಿನ ಎಂಕುಲ ಅವನು ಗಂಭೀರ ಮಂತೊಂದು ಪೋಂಡ ರಹಸ್ಯ ಅಂದೆ ದೀವೊಂದು ಪೋಂಡ ದೈವಾರಾಧನೆ ಆರಾಧನೆದ ಪ್ರಕ್ರಿಯೆಲು ಅಧ್ಯಯನ ಯೋಗ್ಯತ್ತು ಸಂಗ್ರಹ ಯೋಗ್ಯತ್ತು ಸಾಮಾನ್ಯ ಜನಗಳಿಗೆ ತೆರೆಯರಬಲ್ಲಿ ಗೂಢವಾಗಿದ್ದಷ್ಟು ನಿಗೂಢವಾಗಿದ್ದಷ್ಟು ಅದರ ಶಕ್ತಿ ಹೆಚ್ಚುತ್ತದೆ ಎಂಕಲು ಸಮರ್ಥನೆ ಮಂತೊಂದು ಪೋಂಡ ಖಂಡಿತವಾದ ಗೂಢತೆದ ಉಲೈ ದಾಲ ಇಜ್ಜಿಂದ ಎಣ್ಣದು ಜೋಕುಲು ದೂರ ಬರ್ಪ ವಿಜ್ಞಾನದ ಕಾಲಡು ಉಪ್ಪುನಂಚಿನ ಮಲ್ಲಾಪಾಯ ಅಂಚಾದು ಷಷ್ಠಬ್ದಿದ ಆಚರಣದ ಈ ಪೊರ್ತುನು ಆ ರೀತಿ ವಿನಿಯೋಗ ಮಾಡ್ಕೊರತೆ ಇನ್ನೊಂದು ಎಡ್ಡೆ ತಂತ್ರ ಈ ಷಷ್ಠಬ್ದಿ ಪಂಡ ಅಜಿಪ್ಪ ಅಂದತ್ತು ಯಾನು ಒಂದು ಈ ಭಾಷೆದ ಬಗ್ಗೆ ಒಂದು ಕುತೂಹಲ ಒಪ್ಪುನೆ ಷಟ್ ಪಂಡ ಆಜಿಂದ ತುಲೆ ಈ ಆಜ್ಯಕ್ಕೆ ಸಂಬಂಧ ತುಲೆ ಮುಲ್ತ ದೇವರ ಆಜಿಮೋನೆದಾರ ಷಡಾನನ ಸುಬ್ರಹ್ಮಣ್ಯ ದೇವರು ಈ ಆಜಿಮೋನೆದಾರ್ನವಲು ಆಜೇನೆ ಪ್ರಧಾನವಾದ ದೀನಂಚಿನ ಆಚರಣೆ ಎಂದು ಅವು ಅಬ್ದಿ ಪನ್ಪುನೈಕ್ ವರ್ಷ ಪನ್ಪುನ ಒಟ್ಟಿಗೆ ಕಡಲು ಪನ್ಪುನ ಅರ್ಥ ಉಂಟು ಅಬ್ದಿ ಇಂದು ಬಹುಶಃ ಸ್ವಾಮಿಲು ಬದುಕದ ಅವು ಸಾಂಕೇತಿಕ ಸ್ವರೂಪಡು ಅವ್ರನ್ನ ಆಧ್ಯಾತ್ಮಿಕ ಸಿದ್ಧಿಡು ಆ ಆಜಿ ಉಂಡತೆ ಅವ್ರಿಗೆ ಅರ್ಥ ಪಂಡವು ಆಜಿ ಉಂಡು ಆ ಆಜಿನ ಯಾಪಲ್ಲ ದಾಂಟದ ಆತು ಎಂಕಲ್ನ ಲೋಕಂದ ಕಣ್ಣು ಉಂಡತೆ ಚರ್ಮದಿಟ್ಟಿ ಇದಕ್ಕೆ ಆಜಿನ ಸರೀ 10-18 ಕಡತ್ತದು 60ರ ನಂತರ ಅರಳು ಮರಳು ಪನ್ಪುನ ಬದಲು ಆರೆ ಪನ್ಪೇರು ಮರಳಿ
ಇನಿ ಆಜ್ಯನ ಕಡೆತಿನ ಮಲ್ಲ ಸಾರ್ಥಕತೆ ಯಾಪಲ್ಲ ಹಿಂಗೆ ಕೊಂಡೆವರು ಶ್ರೀಕುಲು ಪನ್ಪುನುಂಡು ನನಗೆ ಈ ಯೌವನ ಒಂದು ದಾಟಿ ವೃದ್ಧಾಪ್ಯ ಯಾವಾಗ ಬರ್ತದಂತ ಕಾಯ್ತಾ ಇದ್ದೇನೆ ಎಂದು ಬಾರಿ ಕಷ್ಟ ಅವು ಬಾರಿ ಕಷ್ಟ ಆ ಸಮಯಡು ಇಂಗ್ಲು ಸಾತ್ವಿಕತ ದೃಷ್ಟಿದಾದನ ಮಲ್ತನಲ್ಲ ಜನಕುನ ಬಾರಿ ಬೆರಗುದ ಕಣ್ಣುಪ್ಪುಂಡು ವಿಮರ್ಶದ ಕಣ್ಣುಪ್ಪುಂಡು ವಿಶ್ಲೇಷಣದ ವಿಡಂಬನದ ಕಣ್ಣುಪ್ಪುಂಡು ಅಂಚಾದ ಒಂಜಿ ಅರ್ಥೋಡು ಒಂಜಿ ಸಾರ್ಥಕತೆದ ದಿಟ್ಟಿಯವು ಬತ್ತಿನಂಚಿನ ಆ ಅಜುಪ್ಪ ವರ್ಷದ ಅವಲೋಕನಲಂದು ನಾನು ಉಪ್ಪುನ ಅರೆಗುಪ್ಪುನಂಚಿನ ನೂದು ನೂತೈವ ಇರ್ನೂದು ಏತು ಪನ್ನೋಡು ಸ್ವಾಮಿ ಆತು ವರ್ಷದ ಅವೊಂಜಿ ದಿಗ್ದರ್ಶನಲಂದು ಅಂಚಾದು ಇಂದು ಬಾರಿ ಪ್ರಸ್ತುತವಾಯಿನಂಚಿನ ವೇಳ್ಯು ಇನಿ ಈ ಕಾರ್ಯಕ್ರಮದ ನಿಮಿತ್ತ ಮೂಲು ಅವಲೌಲು ಭಜನಾ ಕೂಟನ ಮಲ್ತದ್ದು ಭಜನಾ ಸಂಭ್ರಮ ಪನಪನ ಪುದರಡು ಮಲ್ತದಿರು ಬಾರಿ ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆ ಬಂದುಲೆ ವರ್ಕಾಡಿ ಈ ಕಾವಿದ ಈ ಪುಣ್ಯ ಮಣ್ಣುಡು ಭಜನಾ ಜಾಗೃತಿ ಅವಡಾಯ್ನ ಯಾಪಂಡೆ ತಳಮಟ್ಟಡು ತಿರ್ತಿಡ್ದು ಕಟ್ಟು ನಂಚಿನ ಬೇಲೆ ಅವಡು ಮಿತ್ತದು ಅವಲವಲವಲು ಮೂಲೆ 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 ಇಂಚೆ ಜನ ಸೇರಿದ ಆವಂದಿತ್ತಿಲ್ಲ ಹಿಂದೂ ಸಾಮ್ರಾಜ್ಯ ಬೆಳೆಬೇಕು ನೆಂಕಲು ಹೊರಾಡ್ದೋರನೆ ಪನ್ಪುನ ಬದಲು ತಿರ್ತಿಡ್ದೆ ಗಟ್ಟಿಯ ಒಂದು ಪೋಪ ಇತ್ತೆ ಒಂಜಾತು ಬದಲಾವಣೆ ಆವೊಂದು ನಾವು ಸಂತೋಷ ಬೊಕ ಸ್ವಾಗತಾರ್ಹದ ಅಯೋಧ್ಯಡ್ ರಾಮ ಮಂದಿರ ನಿರ್ಮಾಣ ಅನ್ನಾಗ ಒಡಿಯೂರು ಶ್ರೀಕಿಲೆಗ ಅಜುಪ್ಪ ಏತು ಪ್ರಸ್ತುತ ತುಲೆವು ಏತು ಪ್ರಸ್ತುತ ಏತು ವರ್ಷದ ಕನ್ನ ಇನಿ ಸಾಕಾರ ಒಂದುಂಡು ಐಕೆ ಅನ್ಬಂಡು ಇತ್ತೆ ಅವು ಬಾರಿ ಎಡ್ಡೆ ಲಕ್ಷಣ ಈ ಪೊರ್ತುಡು ಅವಳು ಅಯೋಧ್ಯ ರಾಮ ನಿರ್ಮಾಣ ಅಲ್ತ ಸಂತೆ ರಂಚನ ಬನ್ಪೇರು ಸಂಘದ ಅರ್ಲವೇ ಬಂತೀನಿ ಮನೆಯಲ್ಲಿ ರಾಮ ನಿರ್ಮಾಣ ಆಗಬೇಕು ರಾಮಮಯವಾಯಿನ ಮನಸ್ಸು ಬೋಡು ಐಕೆ ಆ ರಾಮೆ ಅಯೋಧ್ಯದ ರಾಮೆ ಒಡಿಯೂರು ಶ್ರೀಕಿಲೇನು ಈ ತುಳುನಾಡಿಗೆ ನೇಮಕ ಮಲ್ತಿದ್ದೇರು ಮನೆಯಲ್ಲಿ ರಾಮನನ್ನು ಕನೆಯರು ಐಕೊಂಜಿ ನೆಪ ಬೋಡತ್ತೆ ಐಕಾರಗ ಅಜಿಪ್ಪದ ಒಂಜಿ ಗುರುತ ಈ ಅಜಿಪ್ಪನ ಪತ್ತೊಂದು ಪೂಜ್ಯ ಶ್ರೀಕುಲು ಒಡಿಯೂರುನು ಕೇಂದ್ರ ಆದದಿವನು ಇಡೀ ತುಳುನಾಡದ ಬೇತೆ ಬಾಗೋಡು ಭಾಷೆ ಸಂಸ್ಕೃತಿ ಆಚರಣೆ ಆರಾಧನೆದ ನಿಲೆಟ್ಟು ರಾಮಮಯವಾಯಿನಂಚಿನ ವಾತಾವರಣ ಮಲ್ಪೋಡು ಇಂದು ಸಾಮ್ರಾಜ್ಯ ಗಟ್ಟಿ ಮಲ್ಪೋಡು ಈ ಗಟ್ಟಿ ಮಲ್ಪೋಡಿತ್ತಂದ ನಮ್ಮ ಮಾತೆಲ್ಲ ಸಿದ್ಧ ಅವಡು ಲಾಭ ಇಜ್ಜಂದೆ ದಾಲ ಆವಂದಿನಿ ಆಂಡ ಭಜನೆ ಹಿಡ್ದು ನಿಖಲ್ನ ಜೋಕುಲ್ನ ಜ್ಞಾಪಕ ಶಕ್ತಿ ಹೆಚ್ಚಾಪುಂಡು ಒಂಜಿ ಶಾಲೆದ ಮೋನೆ ತೂವ ಅಂದಿನಂಚಿನ ಏತೋ ಹಿರಿಯ ಕಿಲ್ಲ 105 ಭಜನೆ ಕಂಠಪಾಠ ಪಂಡಿನ ಕಲುಲ್ಲೇರು ಅವೆಂಚ ಸಾಧ್ಯನಿ ಭಜನದ ಶಕ್ತಿಯವು ಇತ್ತದೆ ಇಂಗ್ಲೀಷ್ ಮಾಧ್ಯಮದ ಜೋಕ್ಲೆಗೆ ನಾವು ಒಳ್ಳೆಯ ಮಕ್ಕಳು ಒಂದೇ ಬನ್ಪುನಿ ಅವು ಒಳ್ಳೆಯ ಮಕ್ಕಳು ಅವಡಿತನು ಅಂತ ಸಂಸ್ಕೃತದ ಇಂಜೆಕ್ಷನ್ ಕೊರಡು ಟ್ಯಾಬ್ಲೆಟ್ ಕೊರಡು ಅವು ಸಂಸ್ಕೃತ ಶ್ಲೋಕ ನಿಖಲು ಪನ್ನೀರ ಬಂಡೆ ಎಲ್ಲ ಜೋಕುಲಿ ಇಲ್ಲಡುಗುಲ್ಲುಚ್ಚ ಅದಕ್ಕೋಸ್ಕರ ನಿಧಾನಡು ಭಜನೆ ಅವಲೋಲೋಲೋಲು ಅಂಚಿಂತ ಶಬ್ದಲು ಬರ್ಪುಣುದುಲೆ ಅಂಚಿನ ಶಬ್ದನು ಪಾಡ್ನ ಅಕಸ್ಮಾತ್ ಅಕ್ಕನ ಉಚ್ಚಾರಣೆ ಪುರ್ಲಾಪುಂಡು ಇನಿ ಬಂದುಲೆ ನಿಖಲು ತುಳುವ ಬುಳ್ಳಿ ದಯಾನಂದ ಕತ್ತಲ್ ಸಾರ್ ಎಂದು ಬುದರ್ ಕೇಂದಾರು ಡಾಕ್ಟರ್ ಗಣೇಶ್ ಅಮ್ಮಿನ್ ಸಂಕಮಾರ್ ಎಂದು ಕೇಂದಾರು ಚಕ್ರವರ್ತಿ ಸೂಲಿಬೆಲೆ ಎಂದು ಕೇಂದಾರು ನನ್ನ ಕಲ್ಲಡ್ಕ ವಿಠಲ್ ನಾಯಕ್ ಎಂದು ಬುದರ್ ಕೇಂದಾರು ಈ ಪುದರಡು ನಿಖಲು ಪೂರ ದಾಯ ಗುರುತ ಮಲ್ತಾರು ಪಾತೆರದ ಕಾರಣ ಅಕ್ಕನ ಪಾತ್ರ ಅದ್ಭುತವಾದ ಪಾತೆರುವರು ಮಾರ್ರೆ ಬಡ್ಸಿ ಈ ಶ್ರೀಕಾಂತಣ್ಣೆಲ್ಲ ಸೇರಾದೆ ಅನ್ ಮನ್ಪುನಿ ಹೆಂಗೆ ಗೊತ್ತುಂಡು ಅಕ್ಕನ ರಹಸ್ಯ ಅಕ್ಕನ ದಾಯ ಗೊತ್ತು ನಂಜ ಪಾತೆರುವೇರು ಎರಡು ಪನ್ನೀರ ಬಲ್ಲಿ ಮಾತ್ರ ವರ್ಕಾಡಿದ ನಿಖನು ಉಲ್ಲ ಇಡೋಕ್ಬೋಡು ಅಕ್ಕಲು ಎಲ್ಲಿ ಹಿಡ್ದು ಭಜನದ ಸಹವಾಸಡು ಉಲ್ಲೇರು ಶ್ರೀಕಾಂತ ನಿತನ ಎದುರು ನೇರ ಪಂತು ಯಾರು ಅನುಮತಿ ಇಜ್ಜಂದಿ ಪಾತ್ರ ಭಜನದ ಸಹವಾಸ ಅಂಚಾದಕ್ಕನ ನಾಲ ಎಡ್ಡೆ ಪರ್ತೆ ಆತನಿ ಪೆನ್ಸಿಲಿನ ಮನೆ ಮಂತಿಲಕ್ಕ ಎಡ್ಡೆ ಪರ್ತೆ ಆತನ ಅಕ್ಲಿ ತುಲ ವಾ ಶಬ್ದಲ ತಪ್ಪುಜಿ ಈ ಅನ್ಪಂಡಿನ ನಾಳೆ ಇನ್ನು ಪುದರ್ ನಿಖಲು ಬೋಡಿತನ ಖುದ್ದ ಅದು ಕೇಳಲೆ ಭಜನೆಯ ಸಹವಾಸದಲ್ಲಿ ನೀವಿರಲಿಲ್ಲ ಭಜನೆಗೂ ನಿಮಗೆ ಯಾವ ಸಂಬಂಧ ಇಲ್ಲ ನಕಲು ಪಾನಾಡು ಬಗ್ಗೆ ನಾನು ಉಪನ್ಯಾಸ ಕೊರ್ಪನೇನು ಅಂತದ್ದು ಬಿಡುತ್ತೆ ಭಜನೆದ ಬಗ್ಗೆ ಖಂಡಿತವಾದಲ ಭಜನದ ಸಹವಾಸದ ಸಾಧ್ಯತೆ ಅಂಚಾದು ಈ ವರ್ಕಾಡಿನ ಅಕಲ ಆಯ್ಕೆ ಮಲ್ತಡು ಭಜನಾ ಸಂಭ್ರಮದ ಮುಖೇನ ಬದಲಾವಣೆ ಮಲ್ಪಡು ಇಂಚ ಬದಲಾವಣೆ ಮಲ್ತನ ಪ್ರತಿ ಭಾಗಲ ಬದಲಾಪುನು ಒಡಿಯೂರು ಕ್ಷೇತ್ರನ ಕೇಂದ್ರವಾದದಿ ಒಂದು ಎಕಡೆ ಶ್ರೀಕಾಂತಣ್ಣ ಪಂಡಿಲಕನೆ ಇಂಚ ಕಾವಂದಿರ ಮಲ್ಪುರ ಅಂಚನೆ ಮುಂಜಾತು ಪರಿವರ್ತನೆ ಎಲ್ಲ ಆಪುಂಡು ಈ ಪರಿವರ್ತನೆ ಯಾನು ಹೂವಾ ಒಂಜಿ ವಿಷಯನು ಪತ್ತದ ಉಪನ್ಯಾಸ ಕೊರಪು ನಡೆದು ಇಂಚ ಜನರಲ್ ಆದ ಪಂಡಿನ ಆ ಉದ್ದೇಶವು ಆವಡ ಐನೈನ ಪನೋಡೆ ಹೊರತು ನಮ್ಮ ಹೊರಾನೆ ಮಲ್ಲಮಲ್ಲ ಕನ ಕಟ್ಟುನವ ಆಪುನತ್ತು ಸ್ವಾಮಿ ರೀತ್ಯ ಮಲ್ಪುನವು ಆವಡಾಯಿನೋ ಬೊಕ್ಕ ದಾದ ಮಲ್ಪೆರ ಸಾಧ್ಯನ ಆಯ್ತಾ ಸಾಧ್ಯತೆ ತೂದಾರು ಜೋಡಣೆ ಮಲ್ಪುರ ಆರ್ನೊಟ್ಟಿಗಾರನ ಸಂಘಟಕ್ಕೆಲ್ಲ ಇದು ಬಾರಿ ಎಡ್ಡೆ ಬೆಳವಣಿಗೆ ಬಂದುಲೆ ಯಾನು ನಿಖಲ ಮಾತೆಲ್ಲ ಅನುಮತಿ ದತ್ತೊಂದು ಪೂಜ್ಯ ಸ್ವಾಮಿಲೆಡ ಅಪ್ಪೆಡ ಗೌರವಡ ಒಂಜಿ ಪ್ರಾರ್ಥನೆ ಏತೋ ಕಡೆಟ್ ಸಂಸ್ಥೆ ನೇಟು ಪಂಡದು ಇಂಕ ದಾಲ ಫಲ ಬೈಚಿ ಅಂಡ್ ಇಂಕ ಒಡಿಯೂರು ಸ್ವಾಮಿಡು ಯಾನು ಕಣ್ಣು ಬಿಡ್ದು ಬುದ್ಧಿ ಬರ್ಪುನ ಕಾಲು ಹೊಡೆದೆ ಅರನ್ನ ಆಶೀರ್ವಾದ ದಿಗತ್ತೊಂದು ಬತ್ತಿ ನಡೆದವರ ಅರ್ನ ಮಿತ್ತ ಮಲ್ಲ ಅಭಿಮಾನ ವಿಶ್ವಾಸ ಉಂಟು ಬೊಕ್ಕ ಇಂದು ಅರ್ಧ ಸಾಧ್ಯ ಅಂದಲು ಉಂಟು ಏನ ಇರ್ಕೈ ಜೋಡಾದ ಪ್ರಾರ್ಥನೆದಾದ ಪಂಡ ಎಂಚಲ ಪರಿವರ್ತನೆ ಆ ಒಂದುಂಟು
ಒಡಿಯೂರುನೆ ಕೇಂದ್ರವಾದದ್ದು ಇದು ಗ್ರಾಮ ವಿಕಾಸ ಎಂಚ ಗುರುದೇವ ಒಂಜಾತು ಚಟುವಟಿಕೆ ಅವನುಂಡ ಈ ಗುರುದ ಮುಖೇನ ದೇವನು ತೂಪುನಲ ಕಂತಿನ ಒಂಜಿ ಪ್ರತಿ ಹಿಂದೂ ಬಾಲೆಗಳ ಪ್ರಾಥಮಿಕವಾದ ಯಾನು ಮಲ್ಲ ಮಟ್ಟಿರುವನು ಪ್ರಾಥಮಿಕವಾದ ಧರ್ಮ ಶಿಕ್ಷಣ ಒಂಜಿ ಪಡೆಪುನಂಚಿನ ವ್ಯವಸ್ಥೆ ಒಂಜಿ ಎಂಚಾಂಡಲ ಮಲ್ತದ್ದು ಮಲ್ಪೋಡು ಪ್ರತಿ ಇಲ್ಲದ ಬಾಲೆಲ ಕಡ್ಡಾಯವಾದ ಊರುಡು ಒಂಜಿ ದೇವಸ್ಥಾನ ಅಕಲ ಸೀಮೆಗೆ ಬತ್ತಿನ ದೇವಸ್ಥಾನಡು ಒಡಿಯೂರು ಪ್ರೇರಿತವಾದ ಅವಡು ತನ್ನ ಧರ್ಮನು ಪರಿಚಯ ಮಂತು ಕೊರ್ಪುನ ಆತು ಅಣ್ಣಲ ಸಮಗ್ರ ವೇದಾಧ್ಯಯನ ಮಲ್ಪಡು ಜಮನ ತನ್ನ ಧರ್ಮನು ಪರಿಚಯ ಮಂತು ಕೊರ್ಪುನ ಅಂಡರ ಕಡ್ಡಾಯವಾದ ಆಯ್ಕೆ ದಿಂಡ ನಮ್ಮ ಸೋಪ ಮಲ್ಲೇಜಿ ಮಾರ್ರೆಂದ ಅದು ಬೋಪುಂಡು ಕಡ್ಡಾಯವಾದ ಕಲ್ಪೊಡೆ ಒರಿನ ರೆಡ್ಡು ಧರ್ಮ ಉದ್ದಾರಾತಿನ ಹಿಡಿದೆ ನಮ್ಮ ನೆನಪುದಿಲ್ಲ ಅಂಚಾದ ಕಡ್ಡಾಯವಾದ ಕಲ್ಪುನ ವ್ಯವಸ್ಥೆ ಮೀನು ಆರು ಜಾರಿ ಮಲ್ತುಂಡ ಎನ್ನ ಊರ್ದ ಒಂಜಾತು ಜವನೇರಿ ಎಂಕಲು ಒಂಜಾತು ಜನ ಮಾತ ಇಂದತೆ ಪಿರವುಲ್ಲ ಈ ಊರ್ದಕ್ಕಲು ಖಂಡಿತವಾದ ಪಿರವುಲ್ಲ ರೀ ಬಾರಿ ಆಸಕ್ತಿ ಡಕ್ಕಲು ಸೇರೊಂದಿನ ತುನ ಗೊತ್ತಾವು ಯಾನ ಪಂಡಿನ ಪಾತ್ರಗ ನಿಖಲಿ ಪಿರವುಲ್ಲಾರದ ಅವಡಿತನ ಸ್ವಾಮಿಲೆ ಗೊರತಿರಿಯೋಡು ಅವರ ತಾಟಿ ಬೊಟ್ಟದು ಬೆಂಬಲ ಕೊರು ಇದು ಸಾರ್ಥಕತೆ ಅಂಚಾದು ಒಂಜಿ ವೇಳೆ ಅಂಚಿನ ಒಂಜಿ ಅದಣ್ಣೊಂಜಿ ಕಲ್ಪನೆ ಮಲ್ತದು ಮಾತಾ ಜೋಕುಲ್ಲ ಕಲ್ಪುಲ ಕಾದು ಇತ್ತೆ ನಮ್ಮ ಪಶ್ಚಾತ್ತಾಪ ಪಡೆಪುನ ಕಾಲ ಪೋದು ಒಂಜಿ ಪೀಳಿಗೆ ಅಂಡಲ ಎಡ್ಡೆ ಒಂಜಿ ಸಂಸ್ಕಾರಡು ಎಂಚ ಇಲ್ಲಡು ಎಂಚ ಸಮಾಜಡು ಎಂಚ ಜನಪ್ರತಿನಿಧಿ ಆದ ಎಂಚ ಸಾಮಾನ್ಯರಾದ ಬದುಕುಡು ಪನ್ಪುನ ಒಂದು ಅಧ್ಯಯನ ಮಲ್ಪುನಂಚಿನ ಅವಕಾಶ ಮಂತು ಕೊರಿಯರೆ ಈ ಷಷ್ಠಬ್ದಿದ ಮುಖ್ಯ ನಾವು ಪ್ರೇರಣೆ ಆವಡು ದಾಪಂಡ ನಮ್ಮ ಸುಲಭ ತೀರ್ಮಾನ ಬರೆಯರೆ ಜೀರು ಪಾನ್ಪಾರ ಸಾರಿ ಇತ್ತದ ಜೋಕುಲು ಬಾರೋಡತ್ತೆ ಇಂಗ್ಲೀಷ್ ಮೀಡಿಯಂ ಶಾಲೆದನೆ ಅಕ್ಕನ ಆನ್ಲೈನ್ ಮುಗಿದಿಜ್ಜಿ ನಾನು ಈರ್ನ ಒಂಜಿ ಹೊಸತ್ತು ಇಜ್ಜಿ ಅವು ತಪ್ಪು ಅಭಿಪ್ರಾಯ ದಾಪಂಡ ಅರೆ ಸ್ವಾಮಿಲಡೆ ಅನೆ ಕಡೆ ನಿವೇದನ ಮಲ್ತೆ ಇಂಗ್ಲ ತೊಕ್ಕೋಟುಡು ಧರ್ಮ ಶಿಕ್ಷಣ ತರಗತಿಯಿಂದ 4 ವರ್ಷದ ಇಂಕಲು ಮಲ್ತೊಂದುಲ್ಲ ಐಟಿ ಇನಿ ಕಾಂಡೆ ಪಾಠಕ್ಕೆ ಪ್ರತಿ ಐತಾರ 12 15 ಮುಟ್ಟ ತರಗತಿ ಹಾಕೊಂಡು ಬಂದುಲೆ ಇನಿ ಕಾಂಡೆ 151 ಜೋಕುಲು ಬೈದ ಲೆಪ್ಪೋಲೆದ ಅಂತೆ ಸ್ವಂತ ಖರ್ಚುಡು ವಾ ಫೀಸುಲ ಕೊರಿಯರಿಚಿ 151 ಕೊಲ್ಲೆಡು 130 ಜೋಕುಲು ಜವನೇರು ಜವಂದಿಲುಲ್ಲ ಬಳ್ಳಾಳ ಬಾಗುಡೊಂಜಿ ಶಾಖೆ ಉಂಡು ಎಲ್ಲೊಂಜಿ ಕೋಡಿಕಳ್ಳೊಂಜಿ ಶಾಖೆ ಉಂಡು ಇಂದಟ್ಟು ದಾಲ ಆದಾಯ ಕಿಂಚಿತ್ತಿಜ್ಜಿ ಎಂಕಲ ಕೈತ ಕಾಸೆ ಬೋಪುಣಿ ಆಂಡ ಆಸಕ್ತಿಡು ಕಲ್ಪುರು ಪನ್ಪುಣಿಕಿಂದು ಸಾಕ್ಷಿ ಜನ ಬರ್ಪೇರು ಎಂಕಲ್ನಲ ಕಂತಿನ ದಾಲದ ಅಂತಿನಕಲೆ ಪನ್ನಗಲ ಜನ ಬನ್ನಾಗ ಒಡಿಯೂರು ಸ್ವಾಮಿಲು ಪಂಡೇರು ನನಗ ನಿಗಲು ಇಲ್ಲದ ಜೋಕುಲನ್ನು ಕಡಪುಡು ಅಂದು ಪೋರ ಖಂಡಿತವಾದ ಅವು ಪರಿವರ್ತನೆಗೆ ಕಾರಣ ಆಪುಂಡು ಅಂಚಾದು ಇನಿ ಷಷ್ಠಬ್ದಿದ ಮುಖೇನ ಬಾರಿ ಪೊರ್ಲುದ ಒಂಜಿ ಲೇಸು ನಟ್ಟಣೆ ಮಲ್ತೇರು ಮುಖ್ಯದ ಮನೋಜಣ್ಣನ ಲೆಪ್ಪು ಬತ್ತುಂಡು ಆ ಲೆಪ್ಪುದ ಮುಖೇನ ಇನಿ ಇತ್ತು ಮಲ್ಲ ನಾನು ಸಾಮಾನ್ಯವಾಗಿ ಅವಲುಂತದ್ದು ತೂಪುನ ಈ ಕಾರ್ಯಕ್ರಮನು ಮೂಲು ಒಂಜಿ ಕುಲ್ಲಾವನಂಚಿನ ಒಂಜಿ ಗೌರವನ ಕೊರ್ನೈಕ್ ಇಂದ ಸಂಘಟಕರಿಲ್ಲ ವರ್ಕಾಡಿದ ಈ ಸಮಿತಿದ ಪ್ರಾದೇಶಿಕ ಸಮಿತಿದ ಸಂಘಟಕರು ಏನು ರೆಡ್ಡು ಕೈ ಜೋಡಾದು ವಂದನೆ ಮಲ್ಪುವೆ ಅಂಚನೆ ಪೂಜ್ಯ ಸ್ವಾಮೀಜಿಲನ್ನ ನಿಲೆಟ್ಟು ಆರು ಎತ್ತರಾಡು ಪುನಿ ಎಂಕಲು ಆ ಬಿತ್ತರಾಡು ಒಂಜಿ ಎಲ್ಲೆ ಕಿನ್ನೆ ಬಿಂದು ಆತೆ ಅಂಚ ಅದು ಪುನಃ ಆರ್ನ ಎದುರು ಈತ ಮದಿಪ್ಪುನಂಚಿನ ಒಂಜಿ ಅವಕಾಶ ಕೊರ್ಲು ಅವು ಎನ್ನಡ್ದು ನಿರೀಕ್ಷೆ ಮಲ್ತಿನಂಚಿನ ಆರು ಒಂಜಾತ್ ವಿಷಯ ಎಂಕ್ ದಾಂಟಿಸ ಅದು ಪೋಯ್ರ ಆರು ಪುನಃ ತುರ್ತುಡು ನಾನು ಐನು ಅರುಣ್ ಅಣ್ಣ ಮುಂದುವರಿಸಾರು ಅವು ಪೂರ ಐತೆ ಆತು ಪ್ರಸ್ತುತ ಹತ್ತು ಬಂದ್ಪುನ ಉದ್ದೇಶಕ್ಕೆ ದಾಪಂಡ ಯೋಗದ ಬಗ್ಗೆ ಪೂರ ಪಾತ್ರ ಮಸ್ತ್ ವಿಸ್ತಾರ ಹಾಕೊಂಡು ದೈವಾರಾಧನದ ಬಗ್ಗೆ ಪೂರ ಅವು ಮೂಲ ಪ್ರಸ್ತುತ ಹತ್ತು ಅಂಚಾದು ಈ ವೇದಿಕೆಗೆ ದಾದ ಬೋಡ ಷಷ್ಠಬ್ದಿದ ಪೂರಕವಾದ ದಾದ ಬೋಡ ಇನ್ನು ಮಾತ್ರ ಯಾನು ವಿಚಾರವಾದ ಪಂತೆ ಮೋಕೆ ಉಪ್ಪಾಡು ಸ್ವಾಮಿಲು ದಾದ ಒಂಜಿ ಎತ್ತರವಾಯಿನಂಚಿನ ಒಂಜಿ ದಿಕ್ಸೂಚಿನ ದೀತೇರು ಅವು ದಿಕ್ಕನ್ನು ಸೂಚನೆ ಮಲ್ತೊಂದುಂಡು ನಮ್ಮ ಆ ಕಡೆಗೆ ನಡಪುನ ಮಾತ್ರ ಬೇಲೆ ಅಂಚಾದು ಇಲ್ಲದ ಜೋಕ್ಲೇನು ಜವಾನೇರನು ಒಂಜಿ ಸಾಂದರ್ಭಿಕವಾಯಿನ ನಿಲೆಟ್ಟು ಬದುಕುನಲ್ಲ ಕಾವಡು ಇಲ್ಲದ ಆಚರಣೆಲು ಬದಲಾವಡು ಬಂದಲೆ ಒಂಜಿ ಅಕೇರಿಡು ನಿಕಲ್ಡ ವಿನಂತಿ ಸ್ವಾಮಿಲಡ ವಿನಂತಿ ಮಂತಿಲಕನೆ ಷಷ್ಠಬ್ದಿದ ಆರ್ನ ಪ್ರೇರಣೆ ಮುಖೇನ ಆರು ಒಂಜಾತು ಸಾತ್ವಿಕತೆನ ಕನಪುನ ಬೇಲೆ ಮಲ್ತೊಂದುಲ್ಲೇರು ಎಂಕಲ್ನ ಇಲ್ಲಡು ನಡಪುನ ಮದಿರಂಗಿ ಇಲ್ಲೊಕ್ಕೆಲು ಮದ್ಮೆ ಈ ಮೂಜಿ ದಿನತ್ತ ನೆಪೊಟ್ಟು ರಾತ್ರಿ ನಡಪುಂಡತೆ ದಾದೆ ಅವು ಅಬ್ಬರದ ಅವು ಊರುಡು ದುಂಬು ಜಾತ್ರೆ ಅಂಡ ನೆರೆಕರ ತಕ್ಲೆ ಜೆಪ್ಪರಿಜ್ಜಿ ಅಂಡಿಗೆ ಅಂಚನೆ ಒಂಜಿ ಊರುಡು ಮದ್ಮೆ ಅಂಡಿತ ನೆರೆಕರ ತಕ್ಲೆ ಜೆಪ್ಪರಿಜ್ಜಿ ಓಡೆ ಮುಟ್ಟ ಪಂಡ ಅವು ಇಡೀ ಪ್ರದೇಶಗೆ ಆವಾಹನೆ ಬತ್ತಿಲಕ ಓಡೆಡಿತ್ತಿನಂಚಿನ ಕಬಾಟದ ಪ್ಲೇಟುಲ ನರ್ತನ ಮಲ್ಪುಲಕ ಆ ಆಜಿ ಅಟ್ಟಳಿಗೆ 7 ಅಟ್ಟಳಿಗಡು ಪ್ರತಿಷ್ಠೆ ನಿರ್ಣಯ ಮಲ್ಪುನ ಡಿಜೆನು ಒಂತೆ ಬರಿಕದಿದು ಆ ಮದ್ಯಮಾಲಿತ ಬಾರಿ ಮಾದಕ ಪಾರ್ಟಿ ಉಂಡತೆ ಇನಿ ಯಾನು ಏತು ದೌರ್ಭಾಗ್ಯವಂತೆ ಗೊತ್ತುಂಡೆ ಸ್ವಾಮಿಲು ಎನ್ನ ವಿದ್ಯಾರ್ಥಿ ಎನ್ನೆದುರೇ ಅಂಚಿನ ಪಾರ್ಟಿಡು ಕುಲ್ಲುದು ಪರ್ಪುನೆ ತೂಯಿನೇ ಬದುಕದ ದೌರ್ಭಾಗ್ಯನ್ನ ಅಂಚಾದು ಅವು ದಲ ಪಂಡದ ಪರಿವರ್ತನೆ ಆಗುಂಡೆ ಸರ್ಗ ಮರ್ಲಿ ಯಾರು ವಾ ಕಾಲಡು ಉಳ್ಳೇರದ ಅನ್ನೋದು ಪಂಡದು ಉಳ್ಪೇರು ಆಂಡ ಬದಲಾವಣೆ ಆತಿಜ್ಜಿಂದ ಎಲ್ಲೆ ನಿಖಲ್ನ ಬರಿಟು ಕುಲ್ಲಿನ ಜೋಕುಲು ಫಸ್ಟ್ ಇನೋಗ್ರೇಷನ್ ಆಫ್ ದ ಡ್ರಿಂಕ್ ಆಪುನೆ ಅವಲೆ ಫಸ್ಟ್ ಅವಲೇ ಶುರು ಮಾಡ್ತೀನಿ
ಮಾತೆರ್ನ ಗುಟ್ಟುಲ ಅವಲೇ ಉಂಡು ಆ ದಿಲ ಅವಲೇ ಉಂಡು ಅಂಚಾದು ಆ ಪರಿವರ್ತನೆ ಆಂಡ ಮಾತ್ರ ಸಾಧಾರಣ ಸಾತ್ವಿಕತೆದ ನಿಲೆಕ್ಕೆ ಬರೀರ ಸಾಧ್ಯ ಮೂರು ಜೋಡಣೆ ಆತಿನ ಈ ಅಕ್ಕನಕ್ಕನ ಮಂಡಲದ ಗುಂಪುಂಡತೆ ನಿಖಲು ಮಾತ ಒಂಜಾವೋಡು ನನ್ನ ದುಂಬುಗು ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಸುತ್ತಮುತ್ತ ಓಲು ಸಭೆಲೇಸು ನಡಪುನಗಲ ಓಲು ಮದ್ಮೆ ಮದರಂಗಿ ನಡಪುನಗಲ ಮುಲ್ತೊಂಜಿ ತಂಡ ರೆಡಿ ಪೋಡು ರಾತ್ರಿ ಫುಲ್ ಅಕ್ಕಲು ಕವರ್ ಮಲ್ಪೋಡು ಹೋದು ಭಜನೆ ಮಲ್ತದು ಸತ್ಸಂಗ ಮಲ್ತದು ಸಾಧ್ಯ ಅಂಡ್ ಒಂದು ಅರಗ ಪುರುಸೋತಿಂದ್ರ ಸ್ವಾಮಿ ಜನ ಮಾತನಂದ ಮೇಲೆ ಲೆಪ್ಪುಲೆ ಅವ್ರು ಒಂದು ಎಡ್ಡೆ ಆಧ್ಯಾತ್ಮಿಕ ಚಿಂತನೆ ಮಾಡು ಮದ್ಮೆ ಸಾರ್ಥಕ ಹಾಕೊಂಡು ದೈವಿಕ ವಿವಾಹ ಹಾಕೊಂಡು ಶಿವಪಾರ್ವತಿ ವಿವಾಹ ಅಲ್ಕ ಆತ ಪೊರ್ಲುದೊಂಜಿ ಲೇಸ್ ಹಾಕೊಂಡು ಪರಿವರ್ತನೆ ಇಂಚಿತ್ತಿನ ಮಾತ್ರ ಸಾಧ್ಯ ಬಂದುಲೆ ಖಾಲಿ ನಮ್ಮ ಪೂಜೆ ಆರಾಧನೆ ಅರ್ಥ ಒಂದೇ ಪೋಂಡ ದಾಲ ಫಲ ಬರಂದು ಎಲ್ಲದ ಜೋಕುಲ್ನ ಪ್ರಶ್ನೆಗೆ ಉತ್ತರ ತಿಕ್ಕಂದು ಪನೊಂದು ಈತನೆಟ್ಟ ಅವಕಾಶ ಕೊರ್ನಂಚಿನ ಪೂಜ್ಯ ಶ್ರೀಕುಲೆಗು ಸಾಧುಲೇನ ಚರಣಗು ಎನ್ನ ಮಾತ ಪಾತ್ರನ ಅರ್ಪಣೆ ಮಲ್ತೊಂದುಲ್ಲೆ ಮಾತೆ ಹಿರಿಯಕ್ಲೆಗ್ ಪುರ ವಂದನೆ ಮಲ್ತೊಂದು ದಾದ ಎಣ್ಣುದನ ಆ ಸಾರ್ಥಕತೆದ ಪುರ್ಲುದ ದಿನನ ತೂಪುನಂಚಿನ ಸೌಭಾಗ್ಯ ದೇವರ ಸಂಪ್ರಾಪ್ತ ಮಲ್ಪಡುಪನೊಂದು ದೇವತಾನುಗ್ರಹ ನಟ್ಟೊಂದು ಸ್ವಸ್ತಿ ಶ್ರೀ ಪ್ರಜಾಮ್ಯಃ ಪರಿಪಾಲಯಂತು ನ್ಯಾಯೇನ ಮಾರ್ಗೇನ ಮಹಿಮಹೀಶಃ ಗೋಮಾನುಸರ್ಷ ಶುಭಮಸ್ತು ನಿತ್ಯಂ ಲೋಕಾ ಸಮಸ್ತಾಃ ಸುಖಿನೋ ಭವಂತು ಹರಿ ಓಂ.